ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ನಿಕುಲು ಸಾಕ್ಷಾತ್ ಬಾಪ್ ಸಮಾನಾದ ನಾಲು ಕಡೆತ ವೇದನೆರ್ದು ಒದ್ದಾಡುನ ಆತ್ಮಗು ಪ್ರಕಾಶ ಸ್ತಂಭ ಪಂಡ ಲೈಟ್ ಹೌಸ್ ಬೊಕ್ಕ ಶಕ್ತಿ ಸ್ತಂಭ ಮೈಟ್ ಹೌಸ್ ಆದ ಮಾರ್ಗೊನು ತೊಜಿಪ ಒಂದು ಸಾಗಲೆ. ಪ್ರತಿ ಒಂಜಿ ಆತ್ಮಗೂ ಎಂಚಿನ ಆಂಡಲ ಅವಶ್ಯವಾದ ಕೊರಡಾಪುನು. ಮುಕ್ತಿ ಇಜ್ಜಂದೆ ಜೀವನ್ಮುಕ್ತಿ ಪನ್ಪುನ ಲಕ್ಷ್ಯಪಡು. ಮುಕ್ತಿನ ಇಷ್ಟ ಮಲ್ಪುನ ಕುಳಿತೆರಡ ಅಕ್ಲೆಗ್ಲ ಸಹ ಬಾಬನ ಪರಿಚಯ ಕೊರ್ದು ಮುಕ್ತಿದ ವರದಾನನು ಕೊರ್ಲೆ. ಶಾಂತಿದ ಶಕ್ತಿನ ಆ ಆತ್ಮಗೂ ಕೊರ್ಲೆ. ಇತ್ತೆ ಅಕ್ಲೆಡ ಒವಾಂಡಲ ಆಶ್ರಯ ಒವಾಂಡಲ ಹೊಸ ಮಾರ್ಗ ತಿಕ್ಕೊಡು ಪನ್ಪುನ ಇಚ್ಛೆ ಉತ್ಪನ್ನವ ಆವೊಂದು ಪುಂಡು. ಇತ್ತೆ ಮಾರ್ಗ ತೊಜಿಪವನಿ ನಿಖಲ್ನ ಮಾತಿರ್ನಲ ಕರ್ತವ್ಯವಾದುಂಡು. ಏಕತೆ ಬೊಕ್ಕ ದೃಢತೆ ಈ ರಡ್ಡು ಸಾಧನೆಲುಂಡು. ಸಾಧಿ ತೊಜಿಪಯರೆ ಸಂಘಟನೆದ ಶುಭ ಭಾವನೆ ಇಂಚಿನ ಆತ್ಮಗೂ ಭಾವನೆದ ಫಲನು ಕೊರ್ರೆ ನಿಮಿತ್ತ ಆದುಪ್ಪುವೆರು. ಸರ್ವೆರ್ನ ಶುಭ ಸಂಕಲ್ಪಲು ಆ ಆತ್ಮೊಡ್ಲ ಶುಭ ಕಾರ್ಯ ಮಲ್ಪುನ ಸಂಕಲ್ಪನು ಉತ್ಪನ್ನ ಮಲ್ಪುಂಡು. ಇಂದುವೆ ವಿಧಿನ ಇತ್ತೆರ್ದೆ ನಿಖಲ್ನಾದು ಮಲ್ತೊನ್ಲೆ. ಮಾತಾ ಜೋಕುಲ್ನ ಒಂಜೇ ದೃಢ ಸಂಕಲ್ಪ ಒಪ್ಪಾಡು. ಇತ್ತೆ ಎಂಕಲ್ನ ಸೋದರ ಸೋದರಿಯರ್ನ ದುಃಖದ ದುರ್ಘಟನೆಲು ಪರಿವರ್ತನೆ ಆದ ಬುಡ ಪಂಡು. ಹೃತ್ಪೂರ್ವಕವಾದ ದಯೆ ಪಿದೈ ಬರೊಂದುಪ್ಪಾಡು. ವಿಜ್ಞಾನ ಶಕ್ತಿ ಅಲ್ಲೋಲ ಕಲ್ಲೋಲ ಮಲ್ಪು ಪನ್ಪುನ ಪಂಡ ಮಲ್ಪು ಐದವರ ಸರ್ವ ಜೋಕುಲ್ನ ಶಾಂತಿದ ಶಕ್ತಿ ದಯಾಹೃದಯ ಭಾವನೆದ ಮೂಲಕ ಅತ್ತುಂಡ ಸಂಕಲ್ಪದ ಮೂಲಕ ಅಲ್ಲೋಲ ಕಲ್ಲೋಲನು ಪರಿವರ್ತನೆ ಮಲ್ಪರೆ ಸಾಧ್ಯಜ್ಜೆ. ಮಲ್ಪೊಡೆ ಪಂಡನಗ ಆವೊಡೆ ಬೋಡಾಪುನಗ ಈ ಪಾತೆರದ ಮಿತ್ತು ವಿಶೇಷ ಗಮನ ಕೊರಲಿ. ವರ್ತಮಾನ ಸಮಯ ಮಾತಿರ್ನಲ ಒಂಜೇ ಆರ್ತನಾದ ಓವಾದುಂಡು. ಐನು ತೆರಿಯೊಂದರ ಧಾರ್ಮಿಕ ಮುಖಂಡರು ರಾಜಕೀಯ ಮುಖಂಡರು ಬೊಕ್ಕ ಸರ್ವಶ್ರೇಷ್ಠ ವಿಜ್ಞಾನಿಲು ಜೊತೆಗೆ ಸಾಮಾನ್ಯ ಜನತೆದ ಒಂಜೇ ಆರ್ಥನಾದ ಉಂಡು. ಅವು ದಾದ ಪಂಡ ಇತ್ತೆ ಕೈತಳ್ಡೆ ಕೆಲವು ಬದಲಾವಣೆ ಆವಡೇ ಆಪುಂಡು ಪನ್ಪುನವು. ಸರ್ವ ಕ್ಷೇತ್ರದ ಆತ್ಮ ಇತ್ತೆ ಅಕ್ಲಿನ ಅಕುಲು ಫೇಲ್ ಆದುಲ್ಲೆ ಪನ್ಪುನ ಅನುಭವ ಮಲ್ತೊಂದುಲ್ಲೇರು. ಇತ್ತೆ ಒವಾಂಡಲ ಸುಪ್ರೀಂ ಪವರ್ ಬೋಡಾಪುಂಡು.